ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ತೆತ್ತಿದ ಮಂಚೂರಿನ ಮಂತು ತೋಜ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನೆ ಬಲಿ. ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ 4 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ಫ್ಲೋರ್ ಪಾಡೊಂದೆ. ಮೈದಾ 2 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಕಾಶ್ಮೀರಿ ಚಿಲ್ಲಿ ಪೌಡರ್ 1 ಟೀ ಸ್ಪೂನ್ ದಾತು. ಎಡ್ಡೆ ಮುಂಚಿದ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು. ಸೋಯಾ ಸಾಸು 1 ಟೇಬಲ್ ಸ್ಪೂನ್ ದಾತು. ಚಿಲ್ಲಿ ಸಾಸು 1 ಟೀ ಸ್ಪೂನು. ಉಪ್ಪು ರುಚಿಗೆ ಬೋಡಾಯಿನಾತು. ಉಪ್ಪು ನಿಕ್ಲೆಗ್ ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ಈತ್ ಪಾಡೊನ್ನ ಬಕ್ಕ ಸರಿಟುಂದೇನು ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮಂತಿನ ಬಕ್ಕನೆ ನೀರ್ನು ಪಾರ್ದು ಕಲತೊಂಡಾಂಡು. ನೀರ್ನು ಪಾಡ್ನಾಗ ಒರಾನೆ ಪಾಡೋನೋಡ್ಸಿ ಒಂತೆಂತ ಪಾರ್ದು ಕಲತೊಂಡಾಂಡು. ಈತ್ ದಪ್ಪ ದೀವನೋಡು ನೀರಾಯರ ಬಲ್ಲಿ. ತೆತ್ತಿನ ಬೇಪದು ದೀವೊಂದೆ. ಆಜಿ ತೆತ್ತಿನ ಯಾನ್ಮೂಲು ದೆತ್ತೊಂದೆ. ಯಾನ್ಮೂಲು ತೆತ್ತಿನ 2 ತುಂಡು ಮಂತೊಂದೆ. ನಿಕ್ಲೆ ಬೋಡಿತ್ತಂಡ 4 ತುಂಡುಲ ಮಂತೊನೊಲಿ. ಎಣ್ಣೆ ಬೆಚ್ಚಾಯರ ದೀತೆ. ಬೆಚ್ಚ ಎಣ್ಣೆಗಿತ್ತೆ ತೆತ್ತಿನ ಕಾಯರ ಪಾಡೊಂದುಲ್ಲೆ. ತೆತ್ತಿನ ಮ್ಯಾರಿನೇಟ್ ಮನ್ಪುನ ದಲ ಬುರ್ಚಿ ಅಂಚನೆ ಒರೆಂಕದು ಕಾಯ್ತೊಂಡಾಂಡು. ಕಲಪುನಾಗ ಬ್ಯಾಟರ್ನ ಮಸ್ತ್ ತೆಲ್ಪು ದೀವೊಂಡ್ರೆ ಬಲ್ಲಿ ದಪ್ಪ ದೀವೊನೋಡು. ಒಂಜಿ ವೇಳೆ ಬ್ಯಾಟರ್ ತೆಲ್ಪಾಂಡು ಪಂಡ ಒಂತ ಮೈದಾನು ಪಾಡೊಂಡಾಂಡು. ಇತ್ತು ತೆತ್ತಿ ಕಾಯೊಂದು ಬೈದುಂಡು ಅವೆನ್ ಯಾನು ಇಂಚನೆ ತಿರ್ಗದು ಪಾಡೊಂದುಲ್ಲೆ. ಇಂಚನೆ ತಿರ್ಗದು ಪಾರ್ದು ಕಾಯ್ಪು ನೇರ್ದು ಮಾತ ಒಂಜೇಲಕ್ಕ ಕಾಯಿಂಡು. ಇತ್ತ ತುಲ್ಲೆ ತೆತ್ತಿ ಕಾಯ್ದುಂಡು. ಕಾಯ್ದಿನ ತೆತ್ತಿನ ಮಾತ ಅಂದೆತ್ತದು ಒಂಜಿ ಪ್ಲೇಟಿಗೆ ಪಾಡೊಂದುಲ್ಲೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ. ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ಒಂಜಿ ಬನಲೆಗ್ 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂದುಲ್ಲೆ. ಐಕ್ ಸಣ್ಣ ಮೂರ್ದಿನ ಶುಂಠಿ, ಸಣ್ಣ ಮೂರ್ದಿನ ಬೆಳ್ಳುಳ್ಳಿ, ಒಂಜಿ ನೀರುಳ್ಳಿ ಈತೆನು ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನನಂದೇಕ್ 3 ದೀತಿನ ಕ್ಯಾಪ್ಸಿಕಮ್ನು ಪಾಡೊಂದುಲ್ಲೆ. ಒಂಜಿ ಕ್ಯಾಪ್ಸಿಕಮ್ನು ದೆತ್ತೊಂದೆ. ಅಂಚನೆ 2 ಕಾಯಿ ಮುಂಚಿ ಅವೆಲ್ಲ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಇತ್ತೇನು 3 ದೀತಿನ ಸ್ಪ್ರಿಂಗ್ ಆನಿಯನ್ ಪಾಡೊಂದುಲ್ಲೆ. ಅಂಚನೆ ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು. ಚಿಲ್ಲಿ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು. ಟೊಮೆಟೊ ಕೆಚ್ಚಪ್ಪುನು ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನ್ ದಾತು. ದೇನು ಮಾತ ಒಂತೆ ಪೊರ್ತು ಫ್ರೈ ಮಂತೊಂಡಾಂಡು. ಎಡ್ಡೆ ಮುಂಚಿದ ಪೊಡಿ 1/4 ಟೀ ಸ್ಪೂನ್ ದಾತು. ನಿಕ್ಲೆಗ್ ಜಾಸ್ತಿ ಬೋಡಿತ್ತಂಡ ಖಾರ ಜಾಸ್ತಿ ಪಾಡೊಂಡಾಂಡು. ಇತ್ತೆ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ನು ಪಾಡೊಂದುಲ್ಲೆ ಅರ್ಧ ಟೀ ಸ್ಪೂನ್ ದಾತು. ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಖಾರ ಉಪ್ಪುಜಿ ಅಂಡ ಎಡ್ಡೆ ಕಲ್ಲರ್ ಬರ್ಪುಂಡು. ಇತ್ತೆ ತೂಲೆ ಯಾನು ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ಜಾಸ್ತಿ ನೀರನ್ನು ಪಾಡ್ನ ಬೊರ್ಚಿ ಒಂತೆ ನೀರು ದಾಯ ಪಾಡ್ನಿ ಪಂಡ ಸಾಸ್ ಮಾತ ಸರಿ ಸೆಟ್ ಆಯರ ಬೋಡಾದು. ಒಂಜಿ ಚೂರು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ನಾಗ ಜಾಗ್ರತೆಡು ಪಾಡೊಲ್ಲೆ. ನಮ್ಮ ಪಾರ್ದಿನ ಸಾಸ್ ಇಡ್ಲ ಉಪ್ಪು ಉಪ್ಪುಂಡು. ಐಕ್ ಬೋಡಾದು ಒಂಚೂರು ಪಾಡೊಂಡ ಯಾವು. ಇತ್ತೆ ವಿನೆಗರ್ ಪಾಡೊಂದುಲ್ಲೆ ಅರ್ಧ ಟೀ ಸ್ಪೂನ್ ದಾತು. ಈತೇನು ಪಾಡ್ದಾಯನೆ ಸರಿಟ್ ಪೊತ್ತುಂಡಾಂಡು. ಇತ್ತೆ ನಾನು ಫ್ರೈ ಮಂತ್ ದೀತಿನ ತೆತ್ತಿನ ಪಾಡೊಂದುಲ್ಲೆ. ತೆತ್ತಿನ ಪಾಡೊನ್ನ ಬಕ್ಕ ಮಸಾಲೆದೊಟ್ಟಿಗೆ ಸರಿಟವೇನು ಮಿಕ್ಸ್ ಮಂತೊಂಡಾಂಡು. ನನಂದೇಕ್ ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಎಗ್ ಮಂಚೂರಿ ಇತ್ತೆ ರೆಡಿ ಆತುಂಡು. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ವಿಡಿಯೋನು ಶೇರ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪುಚ್ಚಿ. ಥ್ಯಾಂಕ್ ಯು.